ಪ್ರಸಾದ ಬಜ್ಜಿಲ್ಲ ಪೀಸೋದಿಲ್ಲ ಮಾರ ಕನ್ನಡ ಒಂದು ಶ್ರೀ ಮಾಲಿಂಗೇಶ್ವರ ಸೇವಾ ಸಮಿತಿ ಅಶೋಕ್ ನಗರ ಪಡ್ಲಿ ಪುತ್ತೂರು ಈ ಕಟ್ಟೆ ಹೆಂಗ್ ಗೊತ್ತಿಲ್ಲ ಕಡೆ ಒಂದು 43 ವರ್ಷ ಆಂಡು ಹೆಂಗ್ ಗೊತ್ತಿಲ್ಲ ಕಡೆ 43 ವರ್ಷ ಒಂದು ಆಂಡು ಸ್ಟಾರ್ಟ್ ಆದ್ ಅಪ್ಪಗೊಂದು ಕಾಲಿ ಒಂಜಿ 4 ಚೌಕಡು ಬುಡ್ನ ಬೇತ ದಾಲು ಇಜ್ಜಾಂಡು ಇಂಟ ದಿನಕ್ಕೆ ಇಂಟ ನಮ್ಮ ಈ ಮುತ್ತ ಸೇವಾ ಸಮಿತಿದ ಎಂಕ್ಲ ಈ ಮಾತೆಲ್ಲ ಎಂಗ್ಲ ಪನ್ಪೆ ನೆಟ್ಟುಕೊಂಡ ಮೈಂಡ್ ಪನ್ಪೆನ ನೆಟ್ಟು ಈ ಒಂಜಿ ಕಟ್ಟೆನ್ ಈ ತುಂಬ ಒಂಜಿ ಪೊರ್ಲುಡೆ ಮಲ್ಪೊಡ್ದಾಂಡ ನೆತ್ತ ಉತ್ಸವಾರಿ ವಹಿಸಿನಕ್ಲು ಬಂಡ ಸುದುರಿ ಸೆಟ್ಟು ಪನ್ಪೆ ಶಶಾಂಕರ್ ಉಳ್ಳೇರು ಎಂಕ್ಲ ಐದು ಅక్కడ ಒಟ್ಟಿಗೆ ಇತ್ತನಕ್ಲು ಸುಮಾರು ಜನ ಉಳ್ಳ ಆ ಭಟ್ರು ಉಳ್ಳೇರು ಅಶೋಕ್ ಉಳ್ಳೇರು ಮನು ಉಳ್ಳೇರು ಹರೀಶ್ ಉಳ್ಳೇರು ಮಾತೆಲ್ಲ ಉಳ್ಳೇರು ಆಂಡ ಮೈಂಡ್ ಆಯನ ನೆನಪೋಡು ದಯ ಬಂಡ ನೆತ್ತ ಮೂಲ ಕಡ್ತು ಬಂಡ ಆಯ್ನೆ ಶ್ರೀಧರ್ ನಾಯ್ಕ್ ಆಯ್ ಐದು ಬುಕ್ಕಂದು ಈತ್ನೇಟ ಒಂಜಿ ಪೊರ್ಲುಡೆ ಈತ್ 43 ವರ್ಷ ಬುಕ್ಕ ಈತ್ನೇಟ ಒಂಜಿ ಪೊರ್ಲುಡೆ ಈ ದೇವನ ಕಟ್ಟೆ ನಡೆಸೋ ಒಂದು ಪ್ರತಿಯೊಂದು ವಿಷಯ ಪ್ರತಿ ಒಂಜಿ ಜಾತ್ರೆ ಮಂಡ ರಥೋತ್ಸವ ಅವು ಬಿಟ್ಟು ಮುಲ್ಪ ನಮ್ಮ 15 ಕೊಂಜಿ ಪುನಃ ಇಂದು ಬಂಡ ಮುಲ್ಪ ಆರ್ಕೆಸ್ಟ್ರಾ ಮಾತ ಪೊರ್ಲುಡು ಮಾತ ಊರಿಯ ಜನಕ್ಲ ಮಾತನ ಸಾಕಾಡು ಬಾರಿ ಪೊರ್ಲುಡು ನಿತ್ತಂಡು ಈ ಕೊರೋನಾ ಬತ್ತಿ ಕೊಂಜಿ 2-3 ವರ್ಷ ಪನಿ ತಂದು ಆಂಡು ಅಂಚಾದಿತ್ತೆ ಆಂಡ್ಲ ಇನಿಕ್ಲ ಎಂಕ್ಲು ಕಟ್ಟೆನಿ ಪೊರ್ಲು ಮಲ್ಪನ ವಿಷಯ ಉಂಡತ್ತೆ ಓಲ್ಲ ಕಮ್ಮಿ ಮಾಡ್ತೀಜ
ಇತ್ತೆ ಓಲ್ಗೆ ಏನಾರು ಈ ಪಡಿಲ್ದ ಕಚ್ಚೆ ಬಂಡ ತೂದು ಬಲ್ಲೆ ಅನ್ಪೇರಿ ಅಂಚ ಆಡೆ ಮುಟ್ಟದ ಒಂಜಿ ವ್ಯವಸ್ಥೆ ಮಲ್ತದ ಬೇತೆ ಕಾರ್ಯಕ್ರಮ ಇಜ್ಜಿ ಆಂಡ ಚೆಂಡೆನ ಒಂಜಿ ಜೀವಂದ ದಯಮಂಡ ದೇವರ ಬಣ್ಣ ಒಂಜಿ ದೇವರನ್ನು ಸ್ವಾಗತ ಮಲ್ಪೆರ ಓಲ್ತಿಡ್ದು ಇಡೆ ಮುಟ್ಟ ಐಕೊಂಜಿ ಚೆಂಡೆನ್ ಜೀವಂದ ಇಂದು ಪೂರ ಎಂಕ್ಲ ಈ ಸಮಿತಿದ ಮುಖಾಂತರ ಬೊಕ್ಕ ಮೆಕ್ಕಲ್ನ ಪೂರ ಎಂಕ್ಲ ಮಾತನ ಸಮಿತಿದಕ್ಲು ಬೊಕ್ಕ ಊದಕ್ಲ ಸಾಕಾಡು ಇನಿ ಮುಟ್ಟದ ಈತ ಪೊರ್ಲಾದ ನಡ್ತ ಮತ್ತನು ನನರ ಅಂಚನೆ ನಡ್ತ ಪೋಡ ಬಂದು ಆ ಮಾನಂಗೇಶ್ವರ ಕೇಳೊಂದು ಎಲ್ಲ ನಡಪಾತ ಮುಗಿ